ಹಾಯ್ ಹಲೋ ನಮಸ್ತೆ ಧನು ಬಿರುವಾಸ್ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ ಸುಸ್ವಾಗತ. ತೋಟಗೆ ಒಯ್ದೆ ತೋಟಗೆ ಅಂಚ ನಮ್ಮ ತೋಟದಲ್ಲಿ ಪೊಲ್ಲ ಅಂಚ ತುಲೆ ಮುಲ್ಪ ಮಸ್ತ್ ಬರಂದ ಮಸ್ತ್ ತಿನಾಂಡು ತಾರಾಯಿ ಒಂತ ಬೂರ್ದಿನ ಕೆಲವು ಥರ ಉಂಡು ಅಂಚ ಪೆಜ್ಜಿಗೆ ರಾಸಿ ಬಾರ್ದಿತ್ತೆ ಅಂದೆ ಬೂರ್ದು ಈತ್ ಪೆಜ್ಜಾರು ತಿಕ್ಕನ್ ತಾರಾಯಿ ಒಂದು ಬರಂದೆ ಹಿಂಚಾತನು ಪೆಜ್ಜಂದೆ ತೂಕ ನನಂಜಿ ಒಂತ ಉಲಾಡಿ ಒಂಜುಂಟು ಮಾರ ಅಲ್ಪ ಬೂರ್ದಿನ ಥರ ಇಲ್ಲ ಅವು ಒಂಜಿ ಅಲ್ಪ ಬಾರಿ ಉಲಾಡಿ ನಿಲ್ಕೋನುಂಡು ಅಡೆ ಪೋದು ಪೆಜ್ಜೋಡು. ಓಕೆ ತೂಕ ಐಡೇಟ್ ಪೋದು ಒಂಜಿ ಪೆಜ್ಜಿದ ಕನಪೆ ಬರಂದ ಮಸ್ತ್ ದಿನಾಂಡು ತೋಟ ಬರಂದ ಮಸ್ತ್ ದಿನಾಂಡು ಅಂಚ ತೂಕ ಮಿತ್ತರು ಫುಲ್ಲು ಬಲ್ಲ ಆಯ್ತು ಪಾರ ಮರ್ಕ ಒಂದುಂಡು ಸದಾರ ದಿನಾಂಡು ಪೋಂದೆ ಬೇಲೆಡ್ ಒಂಚೂರು ಬಿಸಿ ಅಂತ ಬಂದು ಅಂಚಿಡ್ಲ ಬೇಲೆ ಎಂಚಿಡ್ ಚೂರು ಬೇಲೆ ಎತ್ತೇನೆ ಬೈದಿನೇಜ್ ತೋಟಾಗಿ ಇನಿ ಬಣ್ಣ ಕೆಲವು ಬೂದಿನ ತಾರೇ ಪೂರ ಮುಂಗೆ ಬರ್ರ ಆತನು ಅಂಚ ಆತನು ಬಲೆ. ಓಕೆ ಪೊಯ್ ತೂಕ ಮಿತ್ತು ಪೋ ತೂಕ ಎಂಚ ಬಲ್ಲವರ ಆತನು ಒಂದು ಎನ್ನ ಎಲ್ಲಿಯ ತೋಟ ಅಜ್ಜಿಯರು ಕೊಡ್ತೀನಿ ಎಲ್ಲಿಯ ತೋಟ ಒಂದು ಮಸ್ತ್ ದಿನ ಆಂಡು ಪಜಿರು ಫುಲ್ ಬೈದಿನಿ ಅಂಚ నేను ಚೂರು ಕ್ಲೀನ್ ಮನ್ಪುಗ ತೂಕ ಎಂಚಾಪುನಂದು ತೋಟಡುಲ್ಲೆ ಎಂಚ ತುದ್ದು ತೋಟಾಡು ಫುಲ್ಲು ಪಜಿರು ಬತ್ತು ಬಂತಾರ ಆತನ ಇಂದ ಅಡ್ಡೆತ್ತನು ಒಂತ ಎಲ್ಲಿಯ ದೈ ಒಂತ ಪರತು ದೈ ಉಂಡು ಅಜ್ಜಿಯರು ಕೊಡ್ತೀನಿ ಪರತ ದೈ ಕೊಡು ಮಸ್ತ್ ದಾರ ಬಜ್ಜೆ ಇಜ್ಜಿ ಒಂದೊಂದು ತಾಪು ಮಲ್ಲ ಇಜ್ಜಿ ಚೂಚೂರಾಯಿನ ಕೆಲವರೆಗೆ ಆತ್ಲ ಉಪ್ಪುಚ್ಚಿ ನಮಗೆ ಆತಲ್ಲ ಉಂಡಾತ ಅನ್ಪಿ ಅಂಜಿ ಒಂಜಿ ಪನ್ಪುನಿ ಪೊಕ್ಕಡೆ ಅಂಚಿ ಬಚ್ಚಿಂಡಿ ಕ್ಲೀನ್ ಮಾಡ್ತದೆ ಈ ತಾಂಡು ಒಂತ ಕ್ಲೀನ್ ಆಗ್ತಾನೆ ಬಚ್ಚಿನಂತ ಪದೀರ್ ಪೆರೇದು ಅಂತ ಮುಜಲ್ ಪುರ ಸರಿ ಅವನು ಬರ್ತಾನೆ ನಾಳೆ ಅಂಚು ಮುಟ್ಟ ಮಸ್ತ್ ಉಂಡು ಮಾರೆ ಮಸ್ತ್ ಉಂಡು ಮನ್ಪೇರ ಅಂತ ಅಂಡ ಅವಂತೆ ಮಲ್ತೆ ಬಚ್ಚಿಂಡು ಸುಸ್ತಾಗಿದೆ ಮಗ ಚಾಂಡನಿಗೆಲ್ಲ ಅಪ್ಪ ಮತ್ತೊಂದು ಕ್ಲೀನ್ ಮಾಡ್ತು ಬಿಡಿಯೇ ಬೇರ್ಪುರ ಒಂಚೂರು ಅಡೆಗಡೆಗೆ ಸರಿ ಮಂತದ್ದು ಒಟ್ಟಿಗೆ ನಾನು ಒಂಚೂರು ಗೊಬ್ಬರ ಮೀನಿದಲ್ಲ ಕಂತಿಗೆ ಪಾಡು ಅಲ್ಪ ಉಂಡು ಮಸ್ತ್ ಎಂಚು ಮನ್ಪೇರ ಉಂಡು ತಾತಿಸಿ ನನ್ನ ಟೈಮ್ ಉಂಡು ಮನ್ಪುಗ ಮಗ ಎಂಚೊಲ್ಲಾರ ಸೌಖ್ಯತ ಕ್ಯಾಪ್ ದೀಪುನಿ ಮೇಲ ಮನ್ಪುನಿ ಕೆಟ್ಟದು ಸಾಯದು ಕ್ಯಾಪ್ ದಿದ್ಯಾ ಚೂರು ಪೊರ್ಲು ತೊಜೋನ ಅದೇ ಚೂರು ಪೊರ್ಲು ತೊಜೊಂದಿಲ್ಲ ಕ್ಯಾಪ್ ದಿತ್ತು ಚಂದ ಕಲ್ತಿದ್ದೇನೆ ಅಲ್ವಾ. ಓಕೆ ಥ್ಯಾಂಕ್ ಯು ತೆಕ್ಕು ಗನನವರ ತನು ಬಿರುವಾಸ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಅಂತಾರೆ ಮತ ಪಡೆ ಒಂಜಿ ಮೋಕೆಡೊಂಜಿ ಸಬ್ಸ್ಕ್ರೈಬ್ ಮನ್ಪೊಲೆ ನಿಖಿಲ್ನ ಆಶೀರ್ವಾದ ಫಲ ಇಪ್ಪಾಡೆ ಮೋಕೆಡೊಂಜಿ ಸಬ್ಸ್ಕ್ರೈಬ್ ಮನ್ಪೊಲೆ ಅಂತ ಕೇಂದಿಲ್ಲ. ಓಕೆ ಧನ್ಯವಾದ ಬಾಯ್ ಬಾಯ್ ಟಾಟಾ ಟೇಕ್ ಕೇರ್.